Hello friends, Annapurna ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ಯಾನ್ ಮೂಲೊಂಜಿ ಲಿಂಬು ಜ್ಯೂಸ್ ಮಲ್ತೊಂದುಲ್ಲೆ. ಇತ್ತೆ ನಮಕ್ ಸೆಕೆತ ಟೈಮ್ ಸ್ಟಾರ್ಟ್ ಆಂಡ್. ಈ ಸೆಕೆತ ಟೈಮ್ಗ್ ನಮಕ್ ದಾದಾಂಡಲ ಮಧ್ಯಾಹ್ನ ಒಂಜಿ ಜ್ಯೂಸ್ ಪರ್ಕ ಪಂದ್ ಆಪುಂಡು. ದಾಯೆಪಂಡ ಮಸ್ತ್ ಸೆಕೆ ಉಂಡು. ಈ ಟೈಮ್ಡ್ ನಿಕ್ಲು ಇಂಚ ಜ್ಯೂಸ್ ಮಲ್ತ್ ಪಂಡ ನಿಕ್ಲೆ ಮಸ್ತ್ ಖುಷಿ ಆಪುಂಡು. ಖಂಡಿತ ವರ ಟ್ರೈ ಮಲ್ಪುಲೆ. ನಾರ್ಮಲ್ ಲಿಂಬು ಜ್ಯೂಸ್ ಮಲ್ಪುನ ಪೂರಕ್ಲೆ ಗೊತ್ತೇ ಉಂಡು. ಇಂಚವರ ಜ್ಯೂಸ್ ನಿಕುಲು ಮಲ್ತ್ ಪರ್ಲೆ ಖಂಡಿತ ನಿಗಲೆಗ್ ಇಷ್ಟ ಆಪುಂಡು. ಬಲೆ ನಮ್ಮ ಮೂಲು ಈ ಲಿಂಬು ಜ್ಯೂಸ್ಗು ದಾದ ಮಾತ ದೆತ್ತೊಂದಂದ್ ತೂಕ. ನಮ್ಮ ಅನ್ನಪೂರ್ಣ ಕಿಚನ್ ಈ ಜ್ಯೂಸ್ ಮಲ್ಪುಗ. ತುಲೆ ಮೂಲು ಯಾನ್ ರಡ್ಡ್ ಲಿಂಬು, ರಡ್ಡ್ ಲಿಂಬುಲ ಒಂಜಿ ತುಂಡು ಶುಂಠಿ ದೆತ್ತೊಂದೆ. ತುಲೆ ರಡ್ಡ್ ಲಿಂಬುಲ ಒಂಜಿ ತುಂಡು ಶುಂಠಿ, ಅಂಚನೆ ನೆಕ್ ಸಕ್ಕರೆ ಏತ್ ಬೋಡು ಚೀಪೆಗ್ ಆತ್ ಸಕ್ಕರೆ ಪಾಡೊನ್ಲೆ. ಬೊಕ್ಕ ಚೂರು ಉಪ್ಪು, ಉಪ್ಪು ಕಪ್ಪು ಉಪ್ಪು ಕಾಲ ನಮಕ್ ಪನ್ಪೆರ್. ಬೊಂಬೈಡ್ ಪೂರ ತಿಕ್ಕೊಂಡುಂದು ಕಾಲ ನಮಕ್. ಅವು ಪಾಂಡ ತುಂಬ ಶೋಕ್ ಆಪುಂಡು. ನೀರು ದೆತ್ತೊಂಡೆ ಬೊಕ್ಕ ಐಸ್ ಕ್ಯೂಬ್, ನೀರು ಲಿಂಬು ಜ್ಯೂಸ್ ಸ್ವಲ್ಪ ನೀರು ಬೋಡು ಬೊಕ್ಕ ಒಂದು ಐಸ್ ಕ್ಯೂಬ್. ಈ ಐಸ್ ಕ್ಯೂಬ್ ನಮ್ಮ ಐತೆ ಒಂಜಿ ಪ್ಲೇಟ್ಗೆ ದೆಪ್ಪುಗ. ತುಲೆ ಇಂಚನೆ ನಮ್ಮ ಪೂರ ಐಸ್ ಕ್ಯೂಬ್ನ ದೆತ್ತದೀವಂಗ. ಐಸ್ ಕ್ಯೂಬ್ ಒಂತೆ ಕೋಲ್ಡ್ ಇತ್ತನೇ ಖುಷಿ ಆಪುಂಡು ಜ್ಯೂಸ್ ಬರ್ರೆ. ಅಂಚ ಬಂದು ಕೋಲ್ಡ್ ನೀರು ಪಾಡೊಲ್ಯ ಇಜ್ಜಿ ಐಸ್ ಕ್ಯೂಬ್ ಪಾಡ್ಲೆ ನಿಕ್ ಅವೇ ಶೋಕ್ ಆಪುಂಡು. ಕೋಲ್ಡ್ ನೀರು ಪಾಡ್ದು ಬುಡ್ಚಿ ಇಂಚನೆ ಮಲ್ಪುಲೆ. ತುಲೆ ಇತ್ತನಿಕ್ಯಾನ್ ಐಸ್ ಕ್ಯೂಬ್ನ ಪೂರ ದೆತ್ತಿಯೊಂಡ I mean ಪೂರ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ಯ. ನೆಕ್ ಪೂರ ಐಸ್ ಕ್ಯೂಬ್ ಪಾಡ್ದು ನನ ಶುಂಠಿನ್ಲ ಪಾಡ್ದು ಮಿಕ್ಸಿಡ್ ಒಂಜಿ ರಡ್ಡ್ ರೌಂಡ್ ತಿರ್ಗವಡು. ಮಿಕ್ಸಿಡ್ ಪೊಡಿ ಆವಡು, ಶುಂಠಿಲ ಒಂದು ಐಸಲ ಒಟ್ಟು ಮಿಕ್ಸ್ ಆವಡು. ತುಲೆ ರಡ್ಡ್ ತುಂಡು ಶುಂಠಿನ ಐಕೆ ಪಾಡ್ಯ. ಇತ್ತೆ ನಮ್ಮ ಒಂದಿನ ಒಂಜಿ ರಡ್ಡ್ ರೌಂಡ್ ಮಿಕ್ಸಿಡ್ ತಿರ್ಗವಾಗ ಆತ್ನೆಟೆ ಯಾನ್ ಮೂಲು ಫಸ್ಟ್ ವರ ಲಿಂಬುದ ಜ್ಯೂಸ್ ದೆತ್ತಿಯೊಂಬೆ. ಒಂಜಿ ಅರಿಪೆಗ್ ಯಾನ್ ಲಿಂಬುದ ಜ್ಯೂಸ್ ತೆಪ್ಪೆದೆ. ಪಂಡ ಐತ ಬಿತ್ತು ಪೂರಿಯರೆ ಬಲ್ಲಿಂದ ಅರಿಪೆಡ್ ಒಂಜಿ ವಾಟಿಗ್ ದೀದ್ ಒಂಜಿ ರಡ್ಡ್ ಲಿಂಬುದ ಜ್ಯೂಸ್ ಅಲ್ಲಿ ಒಂಜಿ ಪೀಸ್ ತೆತ್ತೆ ಐತ ಮೂಜಿ ಪೀಸ್ತಲ ಅಂಚನೆ ಪುಂಟುದ ದೇಪತುಲೆ ರಡ್ಡ್ ಲಿಂಬುಡು ಆತ ನೀರು ತಿಕ್ಕಂಡು ಜ್ಯೂಸ್ ಅವೆಲ್ಲ ಸೈಡ್ ದೆತ್ತಿವಂಗ. ಇತ್ತೆ ನಮ್ಮ ಮಿಕ್ಸಿ ಪೋದು ಕಡೆದು ಪತರ್ಕತುಲೆ ಪತತ್ತೆ. ಅವೇನಿತ್ತೆ ನಮ್ಮ ಕಡೆನಾಗ ಅಂಚಾತಂತುಲೆ ಐಸೆಲ್ಲ ಶುಂಠಿಲ ಶೋಕ ಗ್ರೈಂಡ್ ಆತಂಡು. ಒಂದಿನ ಆ ನೀರು ಪಾಡ್ದಿತ್ತದ ಆಲ್ರೆಡಿ ಒಂಜಿ ಮೂಜಿ ರಡ್ಡ್ ರಡ್ಡರೆ ಗ್ಲಾಸ್ ನೀರು ಪಾಡ್ದೆ. ಒಂಜಿ ಮೂಜಿ ಗ್ಲಾಸ್ ದೆತ್ತೊನ್ಲೆ ನೀರು ದೆತ್ತೊನೊಲಿ, ಮೂಜಿ ಗ್ಲಾಸ್ ದೆತ್ತೊನೊಲಿ. ಲಿಂಬು ರಡ್ಡ್ ಪಾಡ್ದ ಅಂಚ ಪುಳಿ ಇಪ್ಪುಂಡು. ಐಕ್ ಪನ್ನಿ ಮೂಜಿ ಗ್ಲಾಸ್ ನೀರಿಗೆ ಉಂದೆನ್ ಯಾನ್ ಗ್ರೈಂಡ್ ಮಲ್ತ್ ಪತ್ತತ್ತಿನ ಅವೆನ್ ಪಾಡಿ ಐಕೆ. ಬೊಕ್ಕ ಅವು ಚೂರು ಮಿಕ್ಸಿ ತೊರಲ್ತದ ಐಕೆ ಮೈತೆ ಅವು ಚೂರು ಪಾಡ್ನಿ ತೊರಲ್ತಿನ ಜಸ್ಟ್. ಇತ್ತೆ ನಮನೆಕ್ ಫಸ್ಟ್ ಉಪ್ಪು ಒಂಜಿ ಪಿಂಚ್ ಚೂರೇ ಚೂರು ಉಪ್ಪು ಪಾಡ್ಗ. ಬೊಕ್ಕ ನಮ್ಮ ಲಿಂಬು ಜ್ಯೂಸ್ ಎತ್ತಿತ್ತ ಅವೆಲ್ಲ ಪಾಡ್ಗ. ಬೊಕ್ಕ ಇತ್ತೆ ಸಕ್ಕರೆ, ಸಕ್ಕರೆ ಏತ್ ನಿಕ್ಲಿಗೆ ಸ್ವೀಟ್ ಚೀಪೆ ಬೋಡು ಆತ್ ಪಾಡ್ಲೆ. ಯಾನೊಂಜಿ ಎನ್ಮ ಚಮಚದಾತ್ ಪಾಡ್ದೆ. ಬೊಕ್ಕ ಕಲತದ ತೂವಂಗ ನಿಕ್ಲೆ ಸ್ವೀಟ್ ಕಮ್ಮಿ ಬೋಡುಂದಂಡ ಆತೇ ಅವು, ಜಾಸ್ತಿ ಬೋಡಂಡ ಚೂರು ಪಾಡೊನ್ಲೆ. ಅವು ತೂದು ನಮ್ಮ ಪಾಡೊನೊಲಿ. ಇತ್ತೆ ಒಂದೆನ್ ಶೋಕು ಮಿಕ್ಸ್ ಮಲ್ಪುಗ. ನಿಕ್ಲು ಆಲ್ರೆಡಿ ನಿಕ್ಲ ಪೊಡಿ ಮಲ್ತಿನ ಸಕ್ಕರೆತನ ಅವಲ ಯೂಸ್ ಮಲ್ಪೊಲಿ. ಇತ್ತೆ ತುಲೆ ಒಂದು ಆಂಡ್ ಒಂದೆಂತ ನಮ್ಮೊಂಜಿ ಗ್ಲಾಸ್ಗೆ ಸರ್ವ್ ಮಲ್ಪುಗ. ಯಾನ್ ಅವೇ ಅರಿಪೆಡ್ ಇತ್ತೆ ಈ ಗ್ಲಾಸ್ಗೆ ಅರಿಪುವೆ. ಒಂದು ಒಂದು ಅರಿಪುನ ದಾಯಪಂಡ ನೆಟ್ ಒಂತೆ ಶುಂಠಿದ ನಿಗಲ್ ತೋಜಿನ ಪೀಸ್ ಪೀಸ್ ಇಪ್ಪುಂಡು. ನಿಕ್ಲೆ ಅಂಚನೆ ಶುಂಠಿ ತೊಂದರೆ ಇಜ್ಜಾಂಡ ಪರೋಲಿ ಆಂಡ ಅರ್ಥದ ಪರಂಡ ಅವು ಜ್ಯೂಸ್ ಖುಷಿ ಆಪುಂಡು. ಅಲ್ಪ ಅಲ್ಪ ದಾದನ ಅಗ್ಗೆರ ತಿಕ್ಕುನೈಕ್ ತುಲೆ ಇಂಚ ಅರ್ಪುಲೆ. ಬೊಕ್ಕ ಒಂಜಿ ಫ್ರೆಂಡ್ಸ್ ಇತ್ತೆ ನಿಕ್ಲೆಗ್ ಸೋಡಾ ಸರ್ಬತ್ ಬೋಡುಂದಾಂಡ ನಿಕ್ ಸೋಡಾಲ ಯೂಸ್ ಮಲ್ಪೊಲಿ. ಸೋಡಾ ಅಂಗಡಿಡ್ ತಿಕ್ಕೊಂಡು ಆ ಸೋಡಾನ್ ಕೊನತ್ತುದು ಅರ್ಧ ಗ್ಲಾಸ್ ಈ ಜ್ಯೂಸುಲ ಅರ್ಧ ಅವೆನ್ ಪಾಡ್ದು ರಡ್ಡ್ ಗ್ಲಾಸ್ ಮಿತ್ತದು ಮಿತ್ತದೀದು ಒಂಜಿ ಗ್ಲಾಸ್ ಮಿತ್ತು ಕುಡೊಂಜಿ ಗ್ಲಾಸ್ ದೀದ್ ಶೋಕ್ ಶೇಕ್ ಮಲ್ಪೊಡು. ಅಪಗ ಒಂಥರ ಸೋಡಾ ಸರ್ಬತ್ ತಕ್ಕನೆ ಶೋಕ್ ಬರ್ಪುಂಡು. ಅಂಚಲ ಪರಿಯರೆ ಖುಷಿ ಆಪುಂಡು. ಅತ್ತು ಇಂಚಲ ಬೊಡ್ಚಿ ಇಂಚನೆ ಪರ್ಪಂದ ಉಂದುಲ ಎಡ್ಡೆನೆ ಮಸ್ತ್ ಲ್ಯಾಕ್ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪುಲೆ. ನಿಗಲೆ ಇಷ್ಟ ಆಂಡಂದು ಎನ್ನುವೆ. ಈ ಸೆಕೆತ ಟೈಮ್ಗ್ ಇಂಚ ಪರಿಯರೆ ಬಾರಿ ಖುಷಿ ಆಪುಂಡು. ಲಿಂಬು ಜ್ಯೂಸ್ ನಾರ್ಮಲ್ ನಮ್ಮ ಜ್ಯೂಸ್ ಮಲ್ತ್ ಪರ್ಪ ಲಿಂಬು ಉಂದು ಇಂಚ ಮಲ್ತದು ಪರ್ಂಡ ನಿಕ್ಲೆ ಮಸ್ತ್ ಇಷ್ಟ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪುಲೆ. ಬೊಕ್ಕ ಎಂಚ ಆತನಂದು ಎಂಕ್ ಪನ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕುಲು ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಯಿನೈಕ್ ನಿಕ್ಲೆಗ್ ಪೂರಕ್ಲೆಗ್ಲ ತುಂಬ ತುಂಬ thank you.